ಬಾ ಬಾ ಪಾತ್ನ ಈಗ ಹೋಯ್ತು ಆಗುದು ನೀನು ಇಂದೆ ಈತ್ ಬೆಂಡ ಈತ್ ಬೆಂಡ ಶೂಟ್ ಪೂರ ಆಂಡಿದೆ ಶೂಟ್ ಪೂರ ಅದು ಸೀದಾ ನೆಟ್ದೆ ಇವತ್ತು ಮಾರೆ ತೆಕ್ ಬಂಗಡೆ ಇವತ್ತು. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್. ಎಂಕ್ಲಿನಿ ಒಂಜಿ ಪ್ರೀ ವೆಡ್ಡಿಂಗ್ ಶೂಟ್ ಬೈದ ಯಾನ್ ಭೂಷಣ್ ಅಂಚನೆ ಆಕಾಶಲ್ಲಿ ಒಟ್ಟಿಗೆ. ಸೊ ಸಿಸಿಲೇಶ್ವರ ದೇವಸ್ಥಾನ ಬೈದ ಗೈಸ್. ಇದು ಕ್ಲೈಂಟ್ ಬರಡಾತೆ ಇತ್ತೆ ಮಾರ್ನಿಂಗ್ ಅನ್ನು ಮಿತ್ತಂಜಿ ಬೆಟ್ಟ ಬರತೋಜನ ಸೂಪರ್ ಜ ಮಾರ್ನಿಂಗ್ ವೈಬಿಡುಲ್ಲ ನಮ್ಮ ಸಿಸಿಲೇಶ್ವರ ದೇವಸ್ಥಾನ ಮೀನು ಉಪ್ಪುನ ದೇವಸ್ಥಾನ ಅಂತ ಕೇಂದುಪ್ಪಾರು. ಸೊ ಈಡೆಗೆ ಬೈದ ನಿತ್ತೇನು ಸೆಕೆಂಡ್ ಟೈಮ್ ಬರ್ತನ, ಲಾಸ್ಟ್ ಟೈಮ್ ಬರ್ತನ ವೀಡಿಯೋ ತೂದುಪ್ಪಾರು ಫ್ಯಾಮಿಲಿ ಅದು ಬತ್ತಿತ್ತೆ. ನಿತ್ತೆ ಪ್ರೀ ವೆಡ್ಡಿಂಗ್ ಸೆಕೆಂಡ್ ಬರ್ಪುನ ನಾಯಿ ಅಂಜಿ ಬಲಿತಂದು ಬರೋದು ಬಾರಿ ತುಚ್ಚೇರ್ನದ ಅದನ್ನು ಗೊತ್ತುಜಿ ಮಾತ್ರ ದೇ ಹೇಯ್ ಇದಾ ಪಾಪ ಮುಲ್ಪದ ನಾಯಿ ಮಾರೆ ಬಾರಿ ಕ್ಲೋಸ್ ಆತ ಅಲ್ಪರ್ದು ಬಲಿತ ಆಕಾಶ ಮತ್ತೆ ಏನು ಲಾಸ್ಟ್ ಟೈಮ್ ಬರ್ತಿದ್ರು ಅವೆಲ್ಲ ತಿಂದ್ರೆ ಮಾಡ್ತೇನೆ ಪಾಪ ದೆತ್ತವರ ಮೂಲದಾಲ ನಮಕ್ಕೆ ಹೆಚ್ಚಿರ್ತದೆ ಅಲ್ಲಿ ದೆತ್ತು ಬರ್ತೋಲಿ. ಸೊ ಮೂಲ ಮೀನು ಫೇಮಸ್ ಅಲ್ಲ ಹಾವೇ ನಿಕ್ಕ ಅಂಗಡಿ ಓಪನ್ ಆಗಿ ಪಾಡುವ ಗ್ಯಾರಂಟಿ ಪಾಡುವೆ. ಸ್ವಲ್ಪ ಪೂರ ಮೀನು ಉಂಡಲ್ಲಿ ಮೀನು ಪೂರ ಮಸ್ತ್ ನಿತ್ಯ ಚೂರು ಪೊರ್ತಾವಡು ಗೊತ್ತಾಗ ಕ್ಲೀನ್ ಆಯ್ತು ಬತ್ತಿ ಬುಕ್ಕ ನಿಗಲ್ಡ ಏನು ಪಾತೇವೆ ಇಂತಂಜಿ ಮುಳುದುಲೆ ಕೊರಂಗು ಪೂರ ಗುಲ್ತನ ಹೆಡ್ಡಂಜಿ ವೈಬು ಕೊಕ್ಕರೆ ರೋಡ್ ಸೈಡ್ ಲಕ್ಕನ ಕಾಯಿ ಕಾರಿಂಚ ಗೊತ್ತು ನಿಂಗೆ ಕೊಟ್ಟೆ ಆಕಾಶ ಕೊಟ್ಟೆ ಅದಕ್ಕೊಂದು ಆಕ್ಸಿಡೆಂಟ್ ಮಾಡಲಿ ಫ್ರೆಶ್ ಔಟ್ ಬಾ ಬಾ ಗೈಸ್ ನಾಯಿ ಬಿಡೋದು ಸೀರಿಯಸ್ಲಿ ಶೂಟ್ ರೆಡಿ ಮಾಡಿ ಶೂಟ್ ಸ್ಟಾರ್ಟ್ ಮಾಡ್ದ ಸ್ಟಾರ್ಟ್ ಮಾಡ್ದ ಈ ನಾಯಿ ಬಿಡೋದು ಒಂಜೇನು ಟೇಕ್ ಆಗ್ತದೆ. ಓಕೆ ಫೈನ್ 5 8 ಪಾತ್ನ ಈಗ ಹೋಯ್ತು ಆಗುದು ನೀನು ಓಕೆ ಎಂತ ನೆತ್ತಿರಿದ್ದೀನಿ ಮದು ತಿಂತ ಲೆಕ್ಕ ತೋಜುಂಡು ಅರ್ಧ ಗಂಟೆ ನಾಯಿ ಅಡ್ಡ ನಾಯಿ ತುಪ್ಪದ್ರಿ ಪಾಪ ಈ ಕಡೆ ಎದ್ದಿತ್ತು ಏನೋ ಇನ್ವೈಟ್ ವೈಬೆಡ್ ಉಂಡದ ಸೂರ್ಯನ ಬಾರಿ ಕೂಲ್ಡ್ ಇಲ್ಲ ಎಂಜೂರು ಫೋಟೋಗೆ ಆಂಬಿಯನ್ಸ್ ಇತ್ತು. ಕೊಡೆಗೆ ಓಪನ ಲಾಂಗ್ ಶಾಟ್ ಅವನು ಬ್ರಿಡ್ಜ್ ಮನೆ ತುಲೆ ಫೇಸ್ ಟು ಫೇಸ್ ತುಲೆ ಎಷ್ಟು ಎದುರು ತುಲೆ ರೆಡ್ಡಿ ಅಲ್ಲ ಕ್ಯಾಮರಾ ಹತ್ತೆ ಜನ ಫೇಸ್ ಟು ಫೇಸ್ ಅಲ್ಲ ಅಂತ ಸ್ಮೈಲ್ ಇತ್ತು. ಎಸ್ ಸೂಪರ್ ಓಕೆ ಫೇಸ್ ಟು ಫೇಸ್ ತುಲೆ ಅಂತಾನೆ ಮನೆ ತುಲೆ ಎಡ್ಡೆ ಸಲ್ತೊಂದು ಎಡ್ಡೆ ಕ್ಲೋಸ್ ಅಲೆ ಎಸ್ ಓಕೆ ಡೌನ್ ತುಲೆ ರೆಡಿ ಅಲ್ಲ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ಮಿಸ್ತುಲೆ ಮುಲ್ಪ ಲೊಕೇಶನ್ ಪೂರ ಉಂಡು ನಮ್ಮ ಮೂಲು ಸಿಸಿಲೇಶ್ವರ ಮೀನ್ತ ಮೈನ ತುಪ್ಪುಂಡು ನಿಕ್ಲಿಕ್ಕೆ ಏನು ಫಸ್ಟ್ ಟೈಮ್ ಅದೇನು ಐಫೋನ್ ಅಂಡರ್ ವಾಟರ್ ಟೆಸ್ಟ್ ಮಾಡ್ತವಲ್ಲೇ ಬಹುಶಃ ದಾಲ ಆಪುಜದ 2 ವರ್ಷ ವ್ಯಾರಂಟಿ ಉಂಡು ಎಷ್ಟು ನಿಕ್ಲಿ ರೆಕಾರ್ಡ್ ಅದ ಅಲ್ಲ ವೈಡ್ ರಿಪ್ಪುಂಡ ಅದು ವೈಡ್ ರಿಪ್ ಪಡದ ತೋಜನದ ವೈಡ್ ಇಲ್ಲ ಗೈಸ್ ಜೈ ಜುಂತಿಂತಿ ನೀರು ಬೋರ್ ಸ್ವಾಮಿ ದೇರೆ ಉಲ್ಟಾ ಮಾಡ್ಲಿ ಕ್ಯಾಮೆರಾ ಇಂಚನ ಓಕೆ ಹಾಂ ಗೈಸ್ ಪೂರ ಬೋಟ್ ರೈಟ್ ಉಂಟು. ಏತು ಬರ್ತೊಂದು ದೆತ್ತೆ ಮಾತ್ರ
ಚೂರು ಸೆಂಟ್ರಲ್ ಸೆಂಟ್ರಲ್ ಒಳ್ಳೆ ಹೈಲೈಟ್ಸ್ -9 ಬರ್ಪಣದ ಹೈಲೈಟ್ಸ್ ಮೈನಸ್ ರೆಡಿ ಆಯ್ತಾ ಓಕೆ ರೆಡಿ 1 2 3 ಸ್ಟಾರ್ಟ್ ನಮ್ಮ ನ್ಯಾಚುರಲ್ ರಿಮ್ ಅನ್ಪು ಅಂತಿನ ಒಳ್ಳೆ ಕೈ ಕೈ ಬತ್ತು ಹೋಯ್ತು ಒಂದು ಒಳ್ಳೆ ಕೈ ನಾನು ಮುಂದೆ ಇದು ಫುಲ್ ಇರ್ಲ ಇರಬಹುದು ಅರೆ ಕುಲ್ಲಡ ನನ್ನ ಮಿಂಕದು ಅದೇ ಒಣಸುಗುಳ್ಳೆಗಳು ಕಾರು ಸೈಟ್ ಫುಲ್ ನೀಟ್ಲ ಈಗ ಅಂಚಿ ದೆಪ್ಪು ಒಂಜಿ ಕಾರು ಪಿರ చెప్పాలి ಮೂರನೇ ಲಾಸ್ಟ್ ಏನಿರ್ತದೆ ಲೈಸೆನ್ಸ್ ಬೆಟ್ಟದ ಆಡೆ ಬೂಸನ್ ಓದಿತ್ತೀರಿ ಏರ್ನೊಟ್ಟಿಗೆ ಪೂರ ಗುಡ್ಡೆ ಓದ್ತೇನೆ ಅಭ್ಯಾಸ ಇಲ್ಲುಂಡು ಜತ್ತುಂಡು ಒಂಜಿ ಪೂಜೆ ಜರಿನ್ ಬತ್ತದು ನೀನ್ ಬೇರೆ ಎಂತ ಸರ್ ಹಾರಿಜಾಂಟಲ್ ಪೋರ್ಟ್ರೇಟ್ ಈರ್ನೆಟ್ ಮಲ್ಲ ಉಂಡು ಅಂಚನೆ ಪಡ ಒಂಚೂರು ಕಾರು ಚೂರು ಇಂಚು ಬರ್ತದೆ ಆತು ಚೂರು ಅಡಿಕೊಡ್ಲಿ ಚೂರು ಇಂಚು ಓಕೆ ಇಂಚಪ್ಪಡ ಅಂಚ ಅವ್ರ ಅಡ್ಡ ಕಾರ್ಲ ತೋಜು ಒಂಜಿ ಕಾರು ಗೊತ್ತಾಗ ಓಕೆ ಮನೆ ಮಾಡ್ತಾರೆ ಜಸ್ಟ್ ಲುಕ್ ಡೌನ್ ಜಸ್ಟ್ ಕ್ಲೋಸ್ ಅಲ್ಲೇ ಅಲ್ಪಡ್ತಂದೆ ಜಸ್ಟ್ ಇಂಚನ್ನೆ ಅಂಚಿ ಶೇಖ್ ಅಬ್ದುಲ್ಲಾ ಚೂರು ಎದುರು ಬ್ರೋ ಇದು ಮಾತ್ರ ಓಕೆ ಯಾವ ಇದು ಹೋಲ್ಡ್ ಆಗ್ಲಿಕ್ಕೆ ಆ ಸಾರ್ ಬೇರೆ ತಗೋಡು ಗೈ ಎನ್ನ ಬ್ಯಾಟ್ರಿ ಸರಗದ ಎದಟ್ಟು ಅಲ್ಲ ಹೊರಡೆ ಎಸ್ ಅಂಚ ಇಂಚಂದೆ ಈತೆ ಎಂಚತ್ತು ರಡ್ಡೆ ಒಟ್ಟಿಗೆ ಇಂದೆ ಈತಿ ಬೆಂಡ ಹೋದಿಂದೆ ಇಂದೆ ಮುಲ್ತಲೆ ಇಂಚ ಓಕೆ ಈತಿ ಕ್ಲೋಸ್ ಅಲೆ ಓಕೆ ಎಡ್ಜ್ ಫ್ರೇಮ್ ಗೈಸ್ ಓಕೆ ಬರಗೊಲ್ಲೆ ಕಿಸಲೆ ನಾರುವಲ್ಲೆ ನಾವೇಗ ಮಾನವನದಲ್ಲಿ ಅಲ್ಪಡ್ತೆ ಕ್ಲೋಸ್ ಅಲ್ಲ ಅಂತ ನೋಸ್ ಸ್ಪೆಷಲ್ ಪ್ಲೇ ಜಸ್ಟ್ ಒಂದು ಮೂಮೆಂಟ್ ಬರಲಿ ಇಂತನೆ ಭೂಷಣ್ ಜಾಲಿ ಅಜನಿ ಜಾಲಿ ಆಗ್ತಾನೆ ನೆಕ್ಸ್ಟ್ ಡ್ರೆಸ್ ಇದೆ ಯೂಟ್ಯೂಬ್ ಬರ್ಬೋದು ತೊಂದರೆ ಜದ ಫ್ಯಾಮಿಲಿ ಫುಲ್ ಸೇರಂಪ್ಲೆ ನಿಗ್ಲ ಆಟ ಬರ ಸಬ್ಸ್ಕ್ರೈಬ್ ಮಾತ್ರ ಮಾಡ್ಕೊಡು ಇಂದು ಬಲೆ ಚೂರೆದ್ರಲ್ಲಿ ಮತ್ತೆ 10 ಗಂಟೆ ಒಂದು ಇನಿ ವೆದರ್ ಮಾತ್ರ ಸೂಪರ್ ವೆದರ್ ಒಂಜಿ ಲೈಟ್ ಕೂಲ್ ಅದ ಒಂದು ಭಯಂಕರ ಎಡೆ ಆಶಿಜಿ ಎಡೆ ವೆದರ್ ಎಡ್ಡೆ ಭೂಷಣ ಸೆಟ್ ಆನ್ ಇರೆದ ಇರ್ನ ಡಿ ಕಟ್ಟುಂಡದ ಈರೆಗೆ ವಿಡಿಯೋ ಫೋಟೋ ತೆಪ್ಪೇರ ಕೊಡ್ತಿದ್ರು ಅಂದ್ರೆ ಎಂಕ್ ಯಾಪಲ್ ಅಂಚೆ ಕ್ಯಾನ್ಸಲ್ ವಿಡಿಯೋಗ್ರಾಫರ್ ಸೊ ಎಡ್ಡೆ ಇತ್ತಂಜಿ ಪೂರ ಸೆಟ್ ಆಂದ್ರೆ ಕ್ಲೈಂಟ್ ಮಂಚು ಎಡ್ಡೆ ಅಷ್ಟೇ ಒಂದು ಜೋಶ್ ಬರೋದು 75 ಕಿಲೋ ಅಲ್ಲ ಆಯ್ನ ಅಲ್ಪ್ಲೆ ಆಯ್ ವೈಸಿ ಈರಿ ಅಂದ ಕೊಲ್ಪು ಅತ್ತಿನ ಅವೇ ಒಂದೊಂದು ಕರೆಕ್ಟ್ ಬೋರ್ಡ್ ದಯಪಣ್ಣ ಒಂದು ಮೈನ್ ಸೀನ್ ಅದು ಎಂಚತನ ಹುಕ್ಕದ ಸೀನ್ ಇರು ಲುಕ್ ಉಂಡತ್ತ ಆರ್ನ ಕೈಕ್ ಪ್ರೆಷರ್ ಹೊರಡ್ತಿ ಆರ್ ವೆಯ್ಟ್ ಅಲ್ಪ ಇರು ಆರ್ನ ಫೇಸ್ ಮಾತ್ರ ಉಂಡವು ಅಂಚನೆ ಪಡ ವೆಯ್ಟ್ ಸೀತೆ ಮುಲ್ಪತ ಶೂಟ್ ಪೂರ ಆಂಡ್ ಗೈಸ್ ಎಂಕ್ಲು ಪೋಂದಲ್ಲ ಎಡ್ಡೆ ರಿಸಲ್ಟ್ ತಿಕ್ಕನು ಮೂಲದ ಭೂಷಣ್ ಸೊ ಮುಗ್ಲೆ ಚಾಯ್ ಕೊರಡೋ ಹಾಯ್ ಮಾಪ್ಲೆಗೆ ವಿಡಿಯೋ ಸುಸ್ಮಿತಾ ಆ್ಯಂಡ್ ನಿಶ್ಚಿತ್ ವಿಡಿಯೋಗೆ ಹಾಯ್ ಮಾಪ್ ಹೆಸಂಕ್ಲೈತೆ ಮುಲ್ಪತ ಸೀದಾ ಪೋಂದಲ್ಲ ಕಾರ್ದಾಡೆ ಅಂದ ಇಲ್ಲಕ್ಕೆ ಬೋಯದ ಓಕೆ ಅಗ್ಲ ಇಲ್ಲದ ಅಲ್ಪ ಒಂಜಿ ಎಲ್ಲಿಯ ಲೊಕೇಶನ್ ಉಂಡ ಒಂಚೂರು ಬೈಯಾಗ ಬೇಕು ಒಂಜಿ ಮುಂಜಾನೆ 4 ಗಂಟೆ ಎಂಕ್ಲು ಶೂಟು ಶುರು ಮಲ್ಪ ಅಲ್ಪತ್ತು ಕ್ಲಿಯರ್ ಆಪುಂಡು ಓಕೆ ಬೊಲ್ಪ ಪನ್ಲೆಕ್ಕ ನಾಯಿಗೆ ತಿಂಡಿ ಬಾರ್ದೆ ವಾಕ್ ಪಾಲಿಸ ಆಯ್ತದ ಓಕೆ ಗಟ್ಟಿ ತಿಂದಿರಿ ಓಕೆ ಹೆಸಂಕ್ಲ ಇತ್ತ ನಾನು 30 ಕಿಡವ ಓಟಿ ಇದಾಡ್ ಕದ ಖುಷ ಸೆಟ್ ಒಂಜಾಕ್ಲೆ ಇಲ್ಲ ಪಾಪ
ಚರಣ ಮರ ಕಾಟು ಕಳಿಸಿಗೆ ಮನೆ ಕಿಸ್ತಾಂಡು ಎತ್ತಗಲ್ಲ ಸಪೋರ್ಟ್ ಚಂಡಿ ಅಪ್ಪನಿಗೆ ಅದು ಜಸ್ಟ್ ಈ ಅಂಜಿ ಸುದೆಟ್ಲದ ತೋಡಿ ಅಂಚೂರು ರೆಡ್ ಲೈಟ್ ಅಂಜಿ ಕೂಲ್ ಇತ್ತಂದ್ರೆ ಸೊ ಭೂಷಣ್ ಬಂಡೇರು ಚೂರು ಚರಣನ ಸುದೆಟ್ಲದ ಎಪ್ಪುಗ ಸೊ ಸುದೆಟ್ಲ ಒಂಚೂರು ಎತ್ತು ತೆಂಕು ಸೀದಾ ಅಪ್ಪಿದಾರದಲ್ಲ ನಾನೈತೆ ಅಲ್ಪ ಬೋತು ನನ್ನ ಸೆಕೆಂಡ್ ಡ್ರೆಸ್ ಚೂರು ಮಧ್ಯಾಹ್ನ ಕತೆ ಎಪ್ಪಡ ಹಾಕೊಂಡು ತೋಜು ದೊಂಬಿತ್ತೆ ಚೂರು ಆಶೆ ಒಂದುಂಡು ಸೊ ಕಾರ್ ನಮ್ಮ ಅಲ್ಪೊಂಡು ಎಸ್ ಪೊಯ್ ಪೊಯ್ ಗೈಸ್ ಪೊಯ್ ಇಂತೊಂಜಿ ಪ್ರಿವೆಡ್ಡಿಂಗ್ ಒಂಚೂರು ಏನಿಲ್ಲ ಒಂಚೂರು ಎಂಜಾಯ್ ಇಪ್ಪು ನಿಗ್ಲೆ ತೂಪುನ ಸಪೋರ್ಟ್ ಮಾಡ್ತದೆ ನೆಕ್ಸ್ಟ್ ನಾ ಕ್ಯಾಮರ್ಲ ಒಂಜಿ ಅಪ್ಡೇಟ್ ಹಾಕೊಂಡು ನೆಕ್ಸ್ಟ್ ಬ್ಲಾಗ್ ತೂವಲಿ ನೆಕ್ಸ್ಟ್ ತಿಕ್ಕನ ಬ್ಲಾಗ್ ಪೂರ ಕೆಲವೊಂಜಿ ಬ್ಲಾಗ್ ಪಾಡು ನೆಕ್ಸ್ಟ್ ಪೂರ ನೆಕ್ಸ್ಟ್ ಕ್ಯಾಮರಾ ಅಪ್ಡೇಟ್ ಹಾಕೊಂಡು ನಾನು ತೂವಲಿ ನಿಗ್ಲಿ ಓಕೆ ಚಾಪಾರ ಅಂದ ಮಲ್ನಾಡು ರೆಸ್ಟೋರೆಂಟ್ ಬೈದ ಪ್ಯೂರ್ ವೆಜ್ ನಮ್ಮ ನೆಲ್ಲೇಡಿ ಹೈವೇ ದಿಕ್ಕೊಂಡು ಬ್ಯಾಂಗ್ಳೂರ್ ಹೈವೇ ಸೊ ಮುಲ್ಪ ಚಾಪಾರದ ಸೀದಾ ನಾಳೆ ಹೋಗ್ಕೊಂಡು ಪ್ಲ್ಯಾನ್ ಆಯ್ನಿತ್ತೆ ಓಕೆ ಲೆಟ್ಸ್ ಗೋ ಪೊಯ್ ಯಾವ್ದು ಆರ್ಡ್ರ್ ಮಾಡ್ತಾರೆ ಮೂಜಿ ಮಸಾಲ ದೋಸೆ ಚಾಯ ಲೈಟ್ ಶುಗರ್ ಅಂಡಾರ ಅಂಡಿದಾ ಲೈಟ್ ಶುಗರ್ ಇಸ್ ಸೊ ಮೂಜಿ ಮಸಾಲ ದೋಸೆ ಎಲ್ಲ ಚಾಯ ಎಲ್ಲ ಬುಕ್ ಮಾಡೈತೆ ಬರ್ಪುಂಡು ಒಂದು ಕಾಪು ಅದಕ್ಕೆ ಮಸಾಲ ದೋಸೆ ಮಸಾಲ ದೋಸೆ ಬರ್ತದೆ ಗೈಸ್ ಮಸಾಲ ದೋಸೆ ವಾವ್ ಎಷ್ಟು ಕಲರ್ ಲೈಟ್ ಶುಗರ್ ಭಾರಿ ಸೊಕ್ಕೊಂಡು ಮಾತ್ರ ಕಲರ್ ಎಷ್ಟು ಕಲರ್ ತೋಜಿದಲ್ಲಿ ಎಂಚಿನ ವೈಬ್ ಉಂಟು ವೈಬು ವಾವ್ ಈಗ ಮಸಾಲ ದೋಸೆ ಕಂಚಾನ್ ಕೆಲವು ಲೆಫ್ಟಿನ್ ಕನ್ನಡ ಸಾಕದು ಆಹಾ ವಡೆ ಅಂದರೆ ಇದು ವಡೆ ವಡೆ ಅಲ್ಲ ಮಸಾಲ ದೋಸೆ ನಾನು ತಿಂದು ಬರ್ಬೇಕ ಚಾ ಪಂಡ ಹಾಕಿ ಬೆದಾಳಿ ಕೊಡ್ತಾರ ನಾನು ಪೂರ ತಿಂದು ಬರ್ಬೇಕು ಓಕೆ ಆಗ್ಲ ಇಲ್ಲಾಗ ಎಂಕ್ಲು ಪೂರ ಚಾ ಪೂರ ಪರ್ತು ಗಟ್ಟಿ ಬಂಜಿ ಜತ್ತೆ ಆಗ್ಲ ಇಲ್ಲಾಗ ಹೋಗೋದಿಲ್ಲ ಆಗ್ಲ ಏರ್ನ ನಿಶ್ಚಿತನ ಇಲ್ಲಾಗ ಸೊ ಪೂರ ರೆಡಿ ಇಲ್ಲ ಸೆಟ್ ಓಪನ್ ಐತೆ ಎತ್ತನಂದೆ ತಿರ್ತು ಸ್ಲ್ಯಾಪ್ದ ಹೊಸೈಲ್ ಕಟ್ಟೋದಿಲ್ಲ ಇಲ್ಲಿ ಹೊಸೈಲ್ಲ ಒಂದು 40 ಜಾರ್ಜ್ ಅಪ್ಪಾಡು ಕೋತ ಫಾರ್ಮ್ ಬರೋದು ಎತ್ತಿರ್ತು ಫೈನ್ ಅಲ್ಲಿ ಅಲ್ಪ ಮೂಲ ಪಾಡೋರ ದಾದಿ ಖಾರ ಉಂಡು ಓ ಮೂಲೆ ಪಾಡ್ಲೆ ಫಿಶ್ ತೆಲಗೈಸ್ ಟರ್ಕಿಸ್ ಪೋನು ಭೂಷಣವ ಪೋಡಿನ ವಯಸ್ಸು ಆ ಕೋರಿಗೆ ಕಜ್ಬು ಅಂತ ತಿನ್ನಾರ ಕಜ್ಬು ಅಂತನ ಕಜ್ಬು ಅದಿತ್ತನ ಬುಕ್ಕದಾಯ್ತು ಈಗ ಸಾಂಕದಲ್ಲ ಸೆಂಕ್ಲೆ ಮೂಲಂಜಿ ಕೈತಲ್ ಹೆಂಚಿನ ಸುದೆ ಸುದೆ ಅಂದ್ರೆ ಲೇಕ್ ಇವು ಮೀನು ಕಡಲತ್ತು ಲೇಕ್ ವಿಲೇಜ್ ಲೇಕ್ ಲೋಕಲ್ ಲೇಕ್ ತೋಡು ಅಂಚ ಪೋಯಿರಾಗ್ಲಿ ಎದುರುಡು ಎಂಕ್ಲು ಪೂರ ರೆಸ್ಟ್ ಮಾಲ್ತು ಚೂರು ಆರಾಮ ಮಾಲ್ತು ಬರ್ತಾ ಅಣ್ಣನೇ ಫೋನ್ ಅಂತೀನಿ ಸರಿ ಪೋಯ್ ನಮ್ಮ ಇಂಚಿ ನೀರು ಬರ್ಪುಂಡ ಬರ್ಸಾಬ ರೇಟ್ ಬರ್ಪುಂಡ ಅಂದ ಅಂದ ಬಸ್ ಎಂಚಂಡು ವೈಬು ಫುಲ್ ಸೆಟ್ಟ ತಂತಿವೇಲಿ ಊರು ಉಂಟು ಕರೆಂಟ್ ದಾನದು ದಯಗೋಸ್ಕರ ಆನೆಗ ಬೂಸ ಚೂರು ಬರ್ತಾನೆ ಆನೆ ಯಾರು ಬಂದಿತ್ತೆ ಇದು ಆನೆ ಹಿಡ್ಕೊಳ್ಳೋದ ರಿಪ್ಲೆ ಎಲ್ಲ ಆನೆಗೆ ಕರೆಂಟು ಸ್ವಲ್ಪ ಜಪ್ಪು ಮೂಲೆನಾ ಓ ಕೈತಲ್ಲ ಉಂಡ ಅದ ನೀರು ಪೂರ ಎಡ್ಡೆ ಮಾರಿ ಬೈರಸ ಮೂಲೆ ಬರ್ತದೆ ಇತ್ತೆಲ್ಲ ಪೋಪು ಜೇರಿಂದ ಅಯ್ಯಯ್ಯೋ ಎಡ್ಡೆ ವೈಬು ಗೈಸ್ ಮೂಲೆ ಐತೆ ಫೋಟೋ ತೆಪ್ಪರ ಬರ್ತಾ ಅವು ಗಾಡಿ ಓಪನ್ ಸೌಂಡ್ ಆದ ಟ್ರಕ್
ಮೂಲೆ ಎಂಕ್ಲಿತ್ತಂಜಿ ವೆಸ್ಟರ್ನ್ ಡ್ರೆಸ್ ಲೈಕ್ ಅದಂಜಿ ಫೋಟೋ ಬುಕ್ ಇಲ್ಲಿ ಮತ್ತು ವೀಡಿಯೋ ಬೇಕಾರೆ ಸೊ ಮುಡ್ಪನೆ ಇತ್ತು ಬೈ ಗೈಸ್ ಹೆಡ್ ಅಂಡು ಒಂಜಿ ಅನ್ಬಿಲಿವಿ ವೈಬ್ ಎಲ್ಲಿ ಅಂತೆ ಆಯ್ತಲ್ಲ ಬ್ರೋ ಓಕೆ ಅಂಚನಂತಲೇ ಚರ್ಚ್ ಕೈ ಬಿತ್ತುವಾಡು ಓಕೆ ಆಯ गाइस నాకు రిస్కీ షాట్ అవుతుంది నీరుగా పోతే ಅಂತ ಬರ್ಕೊಡ್ತಿ ಹೊರಗೆ ಬ್ರೋ ಕಿಸ್ಸಿಲ್ಲ ನೀರು ಕೊಡ್ಲೆ ಅಲ್ಲಿ ಇದೆ ಅದು ಡಿಕ್ಲೇ ಮಾಡ್ಲೆ ಬಣ್ಣ ಅವು ಲೈವ್ ನಾಗ ಅಡ್ಡೆ ಎಷ್ಟು ಸಂತೆ ನಂಚೆ ಎಷ್ಟು ಪೀಪಲ್ ಪ್ಲೇ ಎಸ್ ಶಿವಣ್ಣ ದರ್ಶಿ ಲೊಕೇಶನ್ ಹೆಡ್ ಅಂಡ್ ವೈಬು ಮೀವಲಿ ಅವಸರ ಊರ ಏನು ಭೂಷ ಬರೀ ಚಂಡಿ ನಾನು ಫುಲ್ ಫೈನಲ್ ಆಯ್ತು ನೀರು ಮೀಪವನಲ್ಲ ಮುರ್ಕಾಯ ರಾಂದತ ಫೈನಲ್ ಮುರ್ಕಾದಿದ್ದು ಮುರ್ಪ ವೇಟ್ ಫಾರ್ ಎಂಡ್ ಊರೇ ತೂಪನ ಎಂಜಿ ಫ್ಯಾಮಿಲಿ ಅಂಜಿ ಹೋಗಿಲ್ಲ ಸರಿ ಬರ್ತೀನಿ ಮೂಜಿ ಟೇಕ್ ಒಂದು ಮೂಜಿನ ಟೇಕ್ ಕಾಲದ ಪುದರಿಗೆ ಕುದುರೆ ಇದೆ ಪುದರ್ ದಾದ ಚಂಡಿ ಆಯ್ರ ಫುಲ್ ಚಂಡಿ ಅಂಡಿ ಫೋಟೋ ಬಾಬೆ ಒಟ್ಟಿಗೆ ಫೋಟೋ ಫೋಟೋ ಕೂಡ ಒಂಜಿ ಮುಲ್ಪತ್ತೊಂಜಿ ಶೂಟ್ ಆನ್ ಗೈಸ್ ಶೂಟ್ ಆದಿತ್ತೆ ನನ್ನ ಪಿದರ್ನ ಬಾಳೆತಂಜಿ ಎಡ್ಡೆ ದೆಪ್ಪುಗಾಂಡು ಸಡ್ಡೆ ವೈಬಿತ್ತೇನೆ ಅಪ್ಪು ಗುಟ್ಟ ಬತ್ತೊಂದು ಬಾರಿ ಶೋಕಾತು ಎನ್ನ ಬಾಳೆಲ್ಲ ಹಾಗಿಂಚೆ ನೀರು ಬೂರನ್ನ ಬಾರಿದ್ದೆ ಅಲ್ಲೆತ್ತೊಂದು ಬಾರ್ಡು ಇಂಚಿಗೆ ತೋಲ ನೀರು ತಲ್ಪ ಆಕಾಶ ಎನ್ನ ಬಾಳೆಗಳ ನೀರು ಬಂಡ ಬಾರಿ ಇಷ್ಟ ಅಡ ಆ ಊರ್ದು ಹಂಚಿ ಹೋಗ್ಲಿಜ್ಜದ ಹಂಚಿ ಮಾಮ ರಟಾಲೆ ಮಾಮಾಗ ಅವಾಗ ಚೆನ್ನ ಪ್ಲೇ ಹಿಂದೆ ಮಾಮಾಗ ಗೈಸ್ ಎಂಗ್ಲ ಶೂಟ್ ಪೂರ ಆಂಡಿದ್ದೆ ಶೂಟ್ ಪೂರ ಅದು ಸೀದಾ ನೆಟ್ದೆ ಇವತ್ತು ಮಾರೆ ಹೆಕ್ ಬಂಗಡೆ ಇವತ್ತು ಇದು ಎಂಕ್ಲಿತ್ತೆ ಮುಲ್ಪರ್ದು ಪಿದರೊಂದಿಲ್ಲ ಆಂಡ್ ಎಂಕ್ಲ ಶೂಟ್ ಪೂರ ಎಂತ ಭೂಷಲ ಯಾನ ಹರಸಾಹಸ ಮಾತು ನೀರಿಗೆ ಜತ್ತದು ಅಗೋರ ತಪಸ್ಸು ಬಿದ್ದಾರತ್ತ ಎಡ್ಡೆ ವೈಬ್ ಗೈಸ್ ಒಂದು ಎಂಕ್ಲ ಫ್ರೆಂಡ್ ಸರ್ಕಲ್ ತೂಯರ್ನಂಡ ಚೂರು ಮೂಲು ಬತ್ತು ಟ್ರಕ್ಕಿಂಗ್ ಮಾಡ್ಬೇಕು ಫೈರ್ ಕ್ಯಾಂಪ್ ಮಾಡ್ಬೇಕು ಆನೆ ನೀರು ಚಂಡಿತ್ತನ ಎಲ್ಲಿ ಸಾಕಾಗ್ನದ ಬೇರು ಹೈಟ್ ಸೈಟ್ ಅಣಿದ ಲೆಕ್ಕ ಅಂದೆ ಎಸ್ ಎಂಕ್ಲೆ ಪಿದಡ್ರ ಅನ್ನಾಗ ಮಾಲ್ಪ ಇಂಥ ಈ ವ್ಲಾಗ್ ಗಿಡ ಕೊಂಚ ಎಡ್ಡಂಜಿ ಲಾಸ್ಟ್ಗೆ ಎಡ್ಡೆ ವೈಬ್ ಅಂದೆ ಎಕ್ಕಡ್ ಮಧ್ಯಾಹ್ನದ ಕಡ್ಡೆ ವೈಬು ನೀರು ಸ್ವಲ್ಪ ಒಂಚೂರು ಜಾಲಿ ಅಂದು ಫುಲ್ ನೀಡಿತ್ತ ಆಕಾಶ ವಿಡಿಯೋ ಮಾಡ್ತಾರದ ಕೆಲವು ಎಸ್ ಮುಲ್ಪರ್ತಿತ್ತೆ ಸೀದಾ ಕಾರ್ತಾರೆ ಬೈ ಮತ್ತೆ ಪಿದಾಡ್ಯ ಆಗ್ಲನ ಇಲ್ಲಲ್ದು ಪ್ರಿವೆಡ್ಡಿಂಗ್ ಪೂರ ಅದು ಸೊ ಈ ವ್ಲಾಗ್ ಇಡೆ ಎಣ್ಣು ಮಾಡ್ತವಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಪಣಂದು ಟಾಡ ಮಾಡ್ಲೇ ಬೈ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ನೆಕ್ಸ್ಟ್ ವೆಡ್ಡಿಂಗ್ ವ್ಲಾಗ್ ನೆಕ್ಸ್ಟ್ ಎಂಟರ್ಟೈನ್ಮೆಂಟ್ ವ್ಲಾಗ್ ತಿಕ್ಕ ಬರೋದು ನಮ್ಮ ಟೀಮ್ ಇಂಚನೆ ಬರೋದಪ್ಪ ಒಂದೇ ಟೀಮ್ ಆತು ಭೂಷಣ್ ಆಲ್ಮೋಸ್ಟ್ ಉಳ್ಳೇರು ಓಕೆ ಉಳ್ಳಾರದ ಎಸ್ ನಾನು ಸಾತ್ವಿಕ್ಲ ಜಾಯ್ನ್ ಆಫರ್ ನೆಕ್ಸ್ಟ್ ವ್ಲಾಗ್ ಎಂಟರ್ಟೈನ್ಮೆಂಟ್ ಆತು ಇಂಚನೆ ಸಪೋರ್ಟ್ ಮಾಡೋದು ಪ್ಲೇ ಮಾಡೋದಲ್ಲ ಓಕೆ ಟಾಟಾ.